guys, welcome to my lucky kitchen. ನಮ್ಮ ಇನಿ ಮರ್ವಾಯಿ ಸುಕ್ಕ ಮತ್ತೊಂದುಲ್ಲ ಸುರುಕಾದು ಮರ್ವಾಯಿನು ಕ್ಲೀನ್ ಮನ್ಪುಗ ಉಡಂಜಿ ಶಾಲಿ ಕ್ಲೀನ್ ಮನ್ಪುಗ ಅದಂಬ ನುಕ್ಕುನು ನಮ್ಮ ಕ್ಲೀನ್ ಮಂತದ ಆತಂಡು ಒಂಜಿ ಪ್ಯಾನ್ಗ್ ಕ್ಲೀನ್ ಮಂತಿನ ಮರುವಾಯಿ ಪಾಡ್ಗ ಒಂತ ನೀರ್ ಪಾಡ್ಗ ಸ್ಟವ್ ಆನ್ ಮಂತದ ಪ್ಯಾನ್ ದಿಕ್ಕ ಒಂಚೂರು ಉಪ್ಪು ಪಾಡ್ದು ಇತ್ತ ಬಾಯ್ ಬುಡಾಡು ಒಂದು ಬೇಯೊಂದಿಪ್ಪಡು ನಮ್ಮ ಸೈಡ್ ಮಸಾಲ ರೆಡಿ ಮನ್ಪುಕ ಮಸಾಲೆಗಿತ್ತ ದಾದ ಮಾತ ಸಾಮಾನು ಬೋಡು ಪನ್ಪೆ ಉದ್ದ ಮುಂಚಿ 17-15 ಎಲ್ಲಿ ಮುಂಚಿ ಐನು ಕೊತ್ತಂಬರಿ ಉಂಟ ಜೀರಿಗೆ ಉಂಟ ಪುಳಿ ಉಂಟ ಮಂಜಲು ಐನದ ಆರ್ಜಸಲು ಬೆಳ್ಳುಳ್ಳಿ ಅರ್ಧ ಗಾಡಿ ತಾರಾಯಿ ನಮ್ಮ ಮಾತೇನು ಮಾತ ಫ್ರೈ ಮನ್ಪರೆ ಇಜ್ಜಿ ರೆಡ್ ಮಾತ್ರ ಫ್ರೈ ಮನ್ಪುನು ಮುಂಚಿಲ ಕೊತ್ತಂಬರಿಲ ಇತ್ತೆ ನಮ್ಮ ಫ್ರೈ ಮಂತ್ ತಾಳು ಮುಂಚಿ ಕೊತ್ತಂಬರಿ ಅಂತ ನೀರು ಪಾಡ್ದು ಗ್ರೈಂಡ್ ಮನ್ಪುಕ ಒಂತೆ ಗ್ರೈಂಡ್ ಅಂಡ್ ನಮ್ಮ ಬೆಳ್ಳುಳ್ಳಿ ಜೀರಿಗೆ ಅರಶಿನ ಪುಕ್ಕ ಪುಲಿ ದೇನು ಪಾಡ್ದು ಕುಡೋರ ಗ್ರೈಂಡ್ ಮನ್ಪುಗ ಇತ್ತೆ ಗ್ರೈಂಡ್ ಅಂಡ್ ಓಪನ್ ಮನ್ಪುಗ ತಾರೈ ಪಾಡ್ದು ಚೂರ್ ಗ್ರೈಂಡ್ ಮನ್ಪುಗ ಇತ್ತೆ ಗ್ರೈಂಡ್ ಮಂತ್ ತಾಂಡು ಎಕರ್ದೀತಿನ ಮರುವಾಯಿ ಸೆಕೆ ಬತ್ತಂಡು ನಮ್ಮ ಒಗ್ಗರ್ನೆಗ್ ರೆಡಿ ಮನ್ಪುಗ ಒಗ್ಗರ್ನೆಗ್ ದಾರಿ ಬೋಡುಂದಿತ್ತೆ ಪನ್ಪೆತ್ತೆ ಸುರುಕಾದ ತಾರೈದ ಎಣ್ಣೆ ಸಾಸಿಮೆ ಕರಿಬೇವು ಬೆಳ್ಳುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಮೂಜೆರ್ದ ನಾಳು ಎಲ್ಲ ಸೈಜ್ ನೀರುಳ್ಳಿ ರಡ್ಡು ಬುಕ್ಕ ರಡ್ಡು ಟೊಮೆಟೊ ಒಗ್ಗರ್ನೆಗ್ ಪ್ಯಾನ್ ದಿ ಪ್ಯಾನ್ಗ್ ಒಂತ ಎಣ್ಣೆ ಪಾಡ್ಕ ಎಣ್ಣೆ ಬೆಚ್ಚಾಂಡು ಇತ್ತೆ ಸಾಸಿವೆ ಪಾಡ್ಕ ಸಾಸಿವೆ ಪುಡಾಯಿ ಬುಕ್ಕ ಕರಿವೇ ಪಾಡ್ಕ ಬೆಳ್ಳುಳ್ಳಿ ಪಾಡ್ಕ ಬೆಳ್ಳುಳ್ಳಿ ಚೂರ್ ಕಲರ್ ಬತ್ತಂದ್ರೆ ಶುಂಠಿ ಪಾಡ್ಕ ಕಾಯಿ ಮುಂಚಿ ಪಾಡ್ಕ ನೀರುಳ್ಳಿ ಪಾಡ್ಕ ನೀರುಳ್ಳಿ ಕೆಂಪಾಯಿ ಬುಕ್ಕ ಟೊಮೆಟೊ ಪಾಡ್ಕ ನೊಂಜಿ ಚೂರು ಫ್ರೈ ಆವಡು ಇದು ಫ್ರೈ ಆಂಡು ನಮ್ಮ ಗ್ರೈಂಡ್ ಮಂತಿನ ಮಸಾಲಾನ್ ಪಾಡ್ಕ ಇಕ್ಕಡು ಸೆಕೆ ಬರದೀತೀನಿ ಮರುವಾಯ್ದ ನೀರಿನ ಪಾಡ್ಕ ಚೂರ್ ಪೊಸ್ತು ಕೊದ್ಯಾಡು ಮುಚ್ಚಳ ಪಾಡೋಡು ಇತ್ತೆ ನಮ್ಮ ತೂಕ ಓಪನ್ ಮಂತದ್ದು ಕೊದ್ದಿನ ಬಂದದ್ದು ಇತ್ತೆ ಕೊದ್ದಿಂಡು ಸೆಕೆ ಬರ್ಪದಿನಿ ಮರುವಾಯಿನ ಪಾಡ್ಕ ಸರಿ ಮಿಕ್ಸ್ ಮನ್ಪುಗ 3 ನಿಮಿಷ ಲಿಡ್ ಕ್ಲೋಸ್ ಮನ್ಪುಗ ಇತ್ತೆ ಕುದ್ದಿನ ಇತ್ತೆ ತೂಕದ ದಾತನು ಬಂದದ್ದು ರೆಡಿ ಆಡುಂದು ಕೊದ್ದಿಂಡ ಮರುವಾಯಿ ಬಾರಿ ಪರಿಮಳ ನಾನು ಸರ್ವ್ ಮನ್ಪುಗ ರಾವಿ
సూపర్ యమ్మీ యమ్మీ సూపర్ థ్యాంక్ యూ ఆల్ మా ఛానల్ని సబ్స్క్రైబ్ అండ్ ప్లీజ్